ಗ್ಯಾಸ್ ಇಜ್ಜತೆ ಮಾರೆ ಟೆನ್ಷನ್ ಹಾಕೊಂಡು ಗ್ಯಾಸ್ ಇಜ್ಜಿ ಎಂಕ್ಲ ಗ್ಯಾಸ್ ತಂಡೆ ಗಡಬಡ ಗಡಬಡ ಗದ್ದೊಂದು ಬಟ್ ಅಯ್ಯಪ್ಪ ಲಾಸ್ಟ್ ಟೈಮ್ ಮುಡಿತು ಜನ ಕಂಚೆ ಶೋಕು ನೆಕ್ಸ್ಟ್ ಎಡ್ಡೆ ಹಾಕು ಕಚ್ಚು ಅಲ್ಲ ಕದಾಳ ಹೋಪ್ ಗುಡಿ ಅದ ನಾನು ಆಪು ಜನಡ ಆಂಡ್ ಗುಡಿ ಅನ್ನದ ಯಾವ್ದು ಅರೆ ಸಪೋರ್ಟ್ ಮಾಡಿ ಇಂಕ್ಲೆ ನಮ್ಗೆ ಸಪೋರ್ಟ್ ಮಾಡಲ್ಲ ನಾವು ಶೇರ್ ಮಾಡ್ತಾರೆ ನಾ ಜನ ಕೋಳಿ ದಿಕ್ಕೆಲ್ಡ್ ಕಬಾಬ್ ಅವನೊಂದು ಹಾಯ್ ಗುಡ್ ಮಾರ್ನಿಂಗ್ ಎಂಚುಲ್ಲಾರು ಮಾತೆಲ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಡ್ರೀಮ್ ಬ್ಲಾಗ್ಸ್ ಕುಡ್ಲ ಗ್ಯಾಸ್ ಇಜ್ಜತೆ ಮಾರೆ ಟೆನ್ಷನ್ ಹಾಕೊಂಡು ಗ್ಯಾಸ್ ಇಜ್ಜಿ ಎಂಕ್ಲ ಗ್ಯಾಸ್ ತಂಡೆ ಗಡಬಡ ಗಡಬಡ ಗದ್ದೊಂದುಂಡು ಏಪ ಮುಗ್ಗಿಯುಂಡು ಗೊತ್ತಿಜ್ಜಿ ಅಂಚ ಮಾಮಿ ಒಂಜಿ ಎಲ್ಲಿ ದಿಕ್ಕೆಲ್ಪಿರವು ಪಾಡ್ದಿತ್ತ ಆಯ್ತು ಏತಾಪುಣ ಅದು ಕಜಿಪ್ಪು ಮನ್ಪುಗ ಅದು ಮಂತೊಂದುಲ್ಲೇರು ನನ್ನ ಗೊತ್ತವು ಕಜಿಪ್ಪದ ಸ್ಮೆಲ್ ಬರ್ಪುಣ ಅದು ಪುಗೆದ ಸ್ಮೆಲ್ ಬರ್ಪುಣ ಅಂದು ಎಂಕ್ಲೆಗ್ ಬೊಕ್ಕ ನನ್ನ ಬಯ್ಯಗ್ ರಾಯಿಗೆ ಪೋಯರುಂಡು ಪುಟ್ಟ ನಡೆ ಲಾಸ್ಟ್ ಟೈಮ್ಲ ಬೂತೊಗಲೆತ್ತಿತ್ತೆ ಎಂಕ್ಲೆಗ್ ಪೋಯರ್ ಆಯ್ಗಿ ಐ ಡೋಂಟ್ ನೋ ಹೊರಗೆ ಹೋತು ದಾದ ಅಂತ ತಾಯಿ ಪೋತಿಜ ಅಂತ ತದನ ಒಂಜಿ ರೀಸನ್ ಇತ್ತನದೆ ಹುಷಾರಿಜನ ಎಂಚಿನ ಬರ್ಸ ಬರ್ತೀನಿ ಎಂಚಿನ ಇತ್ತದೆ ಬಟ್ ಈ ಸಲ ಇತ್ತ ಮಧ್ಯ ಮೊಕ್ಕ ಪೋಡುಂದುಲ್ಲ ಒಣಸ್ಪುರ ಆದ್ ಪೋಡುಂದುಲ್ಲ ಉಂಡು ಪೋಡೆದ ಚೂರು ಕಬಾಬ್ ಅವೇನೊಂಚೂರು ತೆಂಕಲ ಅವೇ ದಿಕ್ಕೇಳ್ದು ಪೋತ್ತೆ ಫ್ರೈ ಮನ್ಪೊಡು ಫಸ್ಟ್ ಈ ಜನಕ್ಕೆ ಕೊರ್ಪುಂಡು ತಿಂದರೆ ಅದಕ್ಕೆ ಒಂದೇರು ಅನ್ನಪುರ ಕಾಳದೊಂಚೂರು ಒತ್ತರದ ಬೇಲೆ ಪುರ ಆಡಿ ಶ್ರೀಯಾ ಇತ್ತು ನೆಟಕುಲು ಒಂದು ಟ್ಯಾಬ್ದು ಒಂದಿತ್ತಲು ಒಂಜಿ ಪೆಟ್ಟು ಕೊರಿಯರ್ ಸೀದಾ ಉಲಾಯ್ಪಾಯಲು ಅಂಚ ಬೊಕ್ಕ ತೂಕ ನನ್ನ ಬೊಕ್ಕ ತಿಕ್ಕಗ ನಾನು ಗ್ಯಾಸ್ ಸೈಡ್ ಗ್ಯಾಸ್ ಇಜ್ಜಿ ಗ್ಯಾಸ್ ಇಲ್ಲ ಗ್ಯಾಸ್ ರೀಲ್ಸ್ ಬರತ್ತು ನಂಗೆ ಮಂಡೆ ಜಾಪುಂಡು ಎನ್ನ ತೆಲಿಕೆ ಎಂಗಳ ಅಂಡ ಇತ್ತದಲ್ಲ ಖಾಲಿ ಅಂಡದ ಇದ್ದಿಲ್ಲ ಕಾಕು ಎಂಕಲು ಅಂಚ ತೂಕ ಬೊಕ್ಕ ನನ್ನ ಬೊಕ್ಕ ಮನ್ಪ ಕಂಟಿನ್ಯೂ ಮನ್ಪ ಓಕೆ ಮಾಮಿನ ಪಂಡೆನೆ ಮಾಮಿ ಮೂಲು ಉಲ್ಲೇರು ಹೊರ ಅಡಿಗೆ ಆದ ಮತ್ತೆ ಮೂಲು ಹೊರ ತೊಂದುಲ್ಲೇರು ಅರ್ಧ ದಿಕ್ಕೇಳಿ ಗ್ಯಾಸ್ ಇಜ್ಜಿ ಎಂಕ್ಲೆ ಗ್ಯಾಸ್ ಇಜ್ಜಿ ಅಂಚದಕ್ಕೆ ತೋಚ್ಪವೆ ಗ್ಯಾಸ್ ಅಂಡೆ ಉಂಡು ಎಂಕಲ್ಡ ಗಾಯಸ್ ಉಂಡು ತುಲೆ ಉಂಡು ಅಣ್ಣೆಕ್ಲ ಗ್ಯಾಸ್ ಇಜ್ಜಿ ಅಲ್ಲೇ ಅವಳು ದಿಕ್ಕೇಳಿ ತುಲೆ ಮಾಮಿನ ಒಂಜಿ ಕಚ್ಚಿ ಪಾವೊಂದುಂಡು ಸೊ ನಿಕುಲು ಬಲೆ ಬೊಕ್ಕ ಟೇಸ್ಟ್ ಮನ್ಪೆರೆ ಅಂಚ ದೇ ಟೊಮೆಟೊ ಸಾರು ಗ್ಯಾಸ್ ದಾವೊಂದುಂಡು ಅಲೆ ತುಲೆ ಮತ್ತೆ ಗ್ಯಾಸ್ದ ಪೂರ ಆಯಿ ಬೊಕ್ಕ ದಿಕ್ಕೆಲ್ದ ಬೇಲೆ ನನ್ನ ಅಡಿಗೆ ತೊಚ್ಪವೆ ಎಂಕಲೈತೆ ಕಬಾಬ್ ಪೂರ ಮನ್ಪೆರೆ ಉಂಡು ಐಟೆ ಬಟ್ ಬರದಾದ ಮಂತೊಂದುಲ್ಲೆರ್ದು ಕಾರೆಗ್ ಎಮ್ಮುರನಿ ಪಂಡೆ ಹೌಸ್ ವೈಫ್ ನಕ್ಲೆ ಸಂಡೆ ಬೇಲೆ ರಜೆ ಇಜ್ಜಿ ಪಂಡೆ ಸೊ ಸೇಲ್ಸ್ ಫೀಲ್ಡ್ ಇಡಿಪ್ಪು ನಕ್ಲನೆ ಬರಲ್ಲ ಅಂಚೆನೆ ಇಪ್ಪುಡು ತೂಲೆ ಅರಿನಿಲ ಬೇಲೆ ಮಂತೊಂದುಲ್ಲೇರು ಚೂರು ಅರ್ಜೆಂಟ್ದ ಬೇಲೆಗೆ JFM ಮತ್ತು JFM ಪಂಡ ಜನವರಿ ಫೆಬ್ರವರಿ ಮಾರ್ಚ್ ಅವೇನು ಸೇರಾದು JFM ಎಂಚಾಪು ಸಂಡೆ ಬೇಲೆ ಮಂತ್ ಎಂಚ ಬಾಕಿ ದಿನ ಬೇಲೆ ಮಂತ್ ಮಂಡೆ ಹೆಚ್ಚತ್ತು ಅಂಡ ಆಂಡಲ ಒಂಚೂರು ಫ್ರೀ ಅದು ಕುಲ್ಲುಗಾನ್ ಪನ್ನಾಗ ತಿಕ್ಕು ಒಂಜಿ ಮೇಟಿಗೆ ಶೀತ ಅದು ಒಂಜಿ ವಾರ ಅಂಡು ಬರ್ಚಿ ಅಂಚ ಒಂಚೂರು ದಾಳ ಬೆನ್ಕ ಅಂದ್ರೆ ₹2 ಇಡೀ ತಿಂಗಳು ಬೆಂತು ಅಂಚ ಇಂಜಿ ಲಾಸ್ಟ್ ವಾರ ಅಂದಲ್ಲ ದಾಳ ಮಲ್ಪುಗ ದಾಳ ಮನ್ಪೋಡು ಹೊಟ್ಟೆ ಪಾಡಿಗಾಗಿ ನನ್ನ ಕಾರ್ ತೆಕ್ಕೋಡು ಆ ಬೈಕ್ ಸರಿಜ್ಜಿ ಬೈಕ್ದ ಎಂಚ ಹತ್ತದ ಬಂಡ ಎಂಗ್ಲ ಬೈಕ್ದ ಒಂಜಿ ಕಾಮಿಡಿ ಉಂಡು ಐಕ್ ಮನಸ್ಸನಾಗ ಬಂದಪ್ಪು ಒಂಜಿ ರೆಡ್ ಪೆಟ್ಟು ಕೊರ್ನೈತೆ ಜೋಕುಲು ಉಪ್ಪದನದು ರೆಡ್ ಪೆಟ್ಟು ಕೊರ್ಪದ ಅಂಚ ಪೆಟ್ಟು ಕೊರ್ದನ ಬೈಕ್ ಸ್ಟಾರ್ಟ್ ಅಪ್ಪು ಬೈಕ್ದ ಮಿಸ್ಟೇಕ್ ಆತಾವ ಎನ್ನ ಮಿಸ್ಟೇಕ್ ಆಕ್ಚುಲಿ ಲೂಸ್ ಕನೆಕ್ಷನ್ ಉಂಡು ಈ ಜನಕ್ಕೆ ಪೋಯರಪ್ಪು ಸೊತ್ತಿಜ್ಜಿ ಅಂಚ ಗಾಡಿಲ ಅಂಚೆನೆ ಉಂಡು ಬೈಕ್ಲ ಕಾರ್ ದೆಕ್ಕೆರುಂಡು ಗೆರೆಗಿತ್ತೆ ಒಂದು ಬೇಲಾಯಿ ಬೊಕ್ಕ ಎಂಕಲ್ ಒಂಜಿ ಕಬಾಬ್ ಫ್ರೈ ಮನ್ಪೊಡು ಗ್ಯಾಸ್ ಏರಾಗ ಮಾತ ಇಜ್ಜಿ ದಾದ ಅಲ್ಪನ ಗೊತ್ತಾಪುಜಿ ಮಾರ ಕನಕಲ ಇಜ್ಜಿ ಓಲ್ ಕಾರ್ಪಗವಣ ಮಾರಲ ಇಜ್ಜಿ ಮೂರು ಈ ಕನಕ ಡಿಪ್ಪುಡು ಉಂಡು ಕನೋಡು ಗ್ಯಾಸ್ ಡಿಪ್ಪುಡು ನಂದು ಸತು ಕದಾಲ ಮಲ್ಪುಗ ನಮ್ಮ ಇತ್ತೆ ನೆಕ್ಸ್ಟ್ ಯಾನ್ ತುಷ್ಪಾನಿಕ್ಲಿ ಶ್ರೀಯನ್ ಅಡಾಲ್ ವರ್ಲ್ಡ್ ಶ್ರೀಯಾ ಮಲ್ಪುಲ್ಲಾಲೆ ಶ್ರೀಯಂತೂಲೆ ಒಂದು ಶ್ರೀಯನ ಡಾಲ್ ವರ್ಲ್ಡ್ ಆಕ್ಚುಲಿ ಇಂದು ಅಲ್ಲ ಬುಕ್ ಸ್ಟ್ಯಾಂಡ್
ಬುಕ್ಸ್ ಚೂರಿ ಪುರತ ಬಟ್ ಇತ್ತಲೆಗೆ ನ್ಯೂ ಇಯರ್ದ ಬುಕ್ ಐ ಮೀನ್ ನ್ಯೂ ಹೊಸ ವರ್ಷದ ಹೊಸ ಕ್ಲಾಸ್ದ ಬುಕ್ ತಿಕ್ಕದಿಜಿ ಅಂಚ ಅದು ಪರ ಬುಕ್ ಅವು ಪೂರ ಅಂಚ ಇತ್ತೆಂಕ್ಲೆಗೆ ಅವು ಡಾಲ್ ವರ್ಲ್ಡ್ ಆತನಿಕ್ಕೆಲ್ಲ ಶ್ರೀಯನ ಡಾಲ್ ವರ್ಲ್ಡ್ ತುಲೆ ಎಸ್ ಅಫ್ ಕೋರ್ಸ್ ಅತೆ ಬೇಬಿ ಒಂದು ಬಾರ್ಬಿನ ಬೆಡ್ ಅಂಡ್ ದಿಸ್ ಇಸ್ ಅಲೆಕ್ಸಾನ ಬೆಡ್ ಹೂ ಇಸ್ ಅಲೆಕ್ಸಾ ಇಯರ್ ಓ ಶಿ ಇಸ್ ಅಲೆಕ್ಸಾ ಬಿಕಾಸ್ ನೆಟ್ ಅಕುಲ್ ಪುದರ್ ಬರೆದಿದ್ದಾರೆ ಅಲೆಕ್ಸಾ ನಿಂಗೆ ದಾದ ಪುದರ್ ದೀಪ ನಂಗೆ ಗೊತ್ತಾಯ್ತು ಓ ಒಂದು ಎನ್ನ ಸ್ಪೆಲ್ಲಿಂಗ್ ಇರೋದು ಅಕ್ಷಿತಾ ಅಲೆಕ್ಸಾ ಶ್ರೀಯಾ ಇರ್ ತೋಚ್ಪೈ ಜರತೆ ವಿವರ್ಸ್ಗೆ ಪಾಪ ನಮ್ಮ ಸಬ್ಸ್ಕ್ರೈಬರ್ ನಕ್ಲೆಗೆ ಇರ್ನ ಬಂದು ಓ ಯಾನು ಬ್ಯಾಂಕ್ಸ್ ಕಟ್ ಮಂದೆ ದೇ ತುಲಿ ಬ್ಯಾಂಕ್ಸ್ ಕಟ್ಟು ಮಂತದಲ್ಲ ಬದುಕಲ್ಲ ವಾಡೊಂದಿಲ್ಲ ದಾಯವಾ ಅಂದೆಕ್ ಕಟ್ಟು ಮಂತದ ನಂದು ಆತ ನಿಕ್ಲೆಗಿತ್ತೆ ಬೇಚುಲೆತ್ತೆ ಅಲೆ ಅಂಚ ಮಂತದ ಪಾಡು ನಿಗಲೆ ಅಲೆ ಶ್ರೀಯಾಗ ಬ್ಯಾಂಕ್ಸ್ ಎಂಚ ಎಡ್ಡೆ ತೋಜಿನ ಕೊಂಡು ಎಡ್ಡೆ ತೋಜನ ಎಜ್ಜಾನ್ ಪಲ್ಲೆ ಕಮೆಂಟ್ ಮನ್ಪುಲೆ ಕಮೆಂಟ್ ಮಾಡ್ಕೊಡಿ ತೋಲೆ ಶ್ರೀಯಾಗ ಬ್ಯಾಂಕ್ಸ್ ಏರ್ ಮತ್ತೆ ಎಡ್ಡೆ ತೋಜುಂಡು ಅಕ್ಲೆಲ್ಲ ಕಮೆಂಟ್ ಮನ್ಪ್ಲೆ ಏರಿಗೆ ಎಡ್ಡೆ ತೋಜು ಅಕ್ಕಲ್ಲ ಕಮೆಂಟ್ ಮನ್ಪ್ಲೆ ಅದೇ ಶ್ರೀಯಾ ಅಂಚ ಕೊಂಚಿ ಪಂಡ್ರೆ ಮರತೆ ಏರ್ ಮಾತ ಪೊಸತಾದ ಚಾನಲ್ ತೂವೊಂದುಲ್ಲರು ಅಕ್ಲು ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬೊಕ್ಕ ಕಮೆಂಟ್ ಮನ್ಪ್ಲೆ ಬೊಕ್ಕದಾದುಂಡಿ ಬೊಕ್ಕ ಗಂಟೆ ಹಾಕ್ಲೆ ಅಲೆ ಗಂಟೆ ಹಾಕೊಡಿಗೆ ಎಂಕ್ ಮರೆತು ಹೋಗ್ಬಿಡ ಒಂಜಿ ಅಂಚನರಡೆಗೆ ಏನು ಬೊಕ್ಕದಾದ ಮನ್ಪರವ ನೋಡು ಅಂದು ಬೊಕ್ಕ ಒಣಸ್ ಮನ್ಪ್ಲೆ ಶೋ ಕೊಂಚೂರು ಜೆಪ್ಪುಲೆ ಮಧ್ಯಾಹ್ನ ಸಂಡೆ ಅಂಚ ಎಂಕಲ್ನ ಕೋಡೆ ಪಂದಿತ್ತಾತೆ ಮುರನಿ ಊರ್ದ ಜಾತ್ರೆ ಅಂದು ಸೊ ಕೋಡೆ ಜಾತ್ರೆದಡೆ ಪೋತ ಎಂಕುಲು ಬ್ಲಾಗ್ ಮನ್ಪೆರೆ ಪೋಯ್ಜ ದಾಯಪಂಡ ಅಲ್ಪ ಪೂರ ನಮ್ಮ ಒಂಜಿ ಭಕ್ತಿಡು ಪೋನಗ ಬೊರ್ಚಿ ನಮ್ಮ ಅವೇನು ಅಕ್ಕಲ ನೆಟ್ಟಿಪ್ಪರು ನಮ್ಮ ಒಂಜಿ ಕ್ಯಾಮರಾ ಬತ್ತ ಒಂದು ಮೋನೆಗೆ ಬೊರ್ಚಿ ಬಂದು ಆಂಡ ಶಾರ್ಟ್ಸ್ ಮಂತ ಯೂಟ್ಯೂಬುಡು ಬಿಡ್ತಿರತ್ತೆ ಯೂಟ್ಯೂಬುಡು ಶಾರ್ಟ್ಸ್ ಬಿಡ್ತಾರತ್ತೆ ಯಾ ಮಸ್ತ್ ಎಂಕ್ ಈ ಸಲ ಆ್ಯಕ್ಚುಲಿ ಯಾನು ಇತ್ತು ಮದುವೆ ಅದು ಈತ್ ವರ್ಷಡು 12 ಇಯರ್ ಕರಿಯೊಂದು ಬರ್ತಡು ಈತ್ ಗ್ರ್ಯಾಂಡ್ ಮಂತದಿನ ನಿಂಗೆ ಗೊತ್ತಿಜ್ಜಿ ಮಸ್ತ್ ಇಡೀ ಒಂಜಿ ಆಕಾಶ ಭವನ ಫುಲ್ಲು ಹೊಸ ಮದಿಮಲ್ಲ ಕೈತಾದಿತ್ತನ್ ಕೋಡೆ ಆ ಒಂಜಿ ಆ ಸ್ಪಾಟ್ ಭಾರಿ ಶೋಕ್ ಆದಿತ್ತನು ಮಸ್ತ್ ಶೋಕ್ ಮಂದಿರು ಶೋಕ್ ಬೈದುಂಡು ಮಸ್ತ್ ಸಂತೆ ಸಂತೆ ಟಾಯ್ಸ್ ಅವು ಎಂಕುಲು ತುಂಬ ಅಂಚನೆ ಮಾಡಂತೀನಿ ಸಂತೆ ನಿತ್ತೆ ನಿಕ್ಕಿ ಮಾತ ಟಾಯ್ ಶಾಪ್ ಜ್ಯೂಸ್ ಶಾಪ್ ಬೊಕ್ಕ ಪೊಟ್ಯಾಟೊ ಟ್ವಿಸ್ಟರ್ ದಕ್ಲು ಒಂಜಿ ಮೂಜಿ ನಾಲಿತ್ತೇವೆ ಯಾವ್ಯಾವ ಅವು ಪುರ ಇಜ್ಜಾನು ಪೊಕ್ಕಡೆ ಶ್ರೀಯ ಮೋಮೋಸ್ ಬೋರ್ಡು ಬಂದು ನಮ್ಮ ಮೋಮೋಸ್ ಪೋದು ಇಂಚ ತೊಂದರದ ಬಾಯ್ದು ಒಂಜಿ ದೇರೋ ನಾನು ವೆಜ್ ಮೋಮೋಸ್ ಮೋಲು ವೆಜ್ ಅದೇನು ಕೊಡ್ಚಿ ಸೀದಾ ಎಸ್ಕೇಪ್ ಅಲ್ತಾರೆ ಈತ ಗ್ಯಾಸ್ ನಾನು ಅಲ್ಪ ಪೊಟ್ಯಾಟೊ ಟ್ವಿಸ್ಟರ್ ದಕ್ಕಲು ಹೆಚ್ಚು ಹೊರಿದ್ದು ಅಂದಿ ಮೂಜಿ ನಾಲು ನೆತ್ತ ಪೊಟ್ಯಾಟೊ ಟ್ವಿಸ್ಟರ್ ಇತ್ತಂಡು ಅಂಚ ಎಂಕುಲು ಇಲ್ಲಡೆ ಬತ್ತದು ಒಂಜಿ 11 ಗಂಟೆಗಿಲ್ಲ ಬೈದ ಅದೇ 11 ಗಂಟೆಗಿಲ್ಲ ಬೈದತೆ ಇಲ್ಲ ಬತ್ತದು ಮೂಲ ಕುಲೊಂದು ಪಾತಿರ್ದೈತೆ ಶಾರ್ಟ್ಸ್ ಪೂರ ಬೇರೆ ಎಡಿಟ್ ಮಾಡ್ತಂತಾರೆ ಅದರೊಟ್ಟಿಗೆ ಕುಲೊಂತೂದು 12 ಗಂಟೆ ಕರೆದನ ಪಿರ ಪೋದು 1 ಗಂಟೆ ನೇಮತ್ತೋದು 1 ಗಂಟೆ ನಂಗೆ ಪಿರ ಬೈದೀನಿ ಬೊಕ್ಕ ಶ್ರೀಯಾಗ ನಿದ್ರೆ ಬರ ಸ್ಟಾರ್ಟ್ ಆಡಿದ್ರು ಒಂಚೂರು ಕುಲ್ದು ಅನ್ನೋದನ್ನ ಬರತ್ತೆಲ್ಲ ಕುಲ್ದು ಯಾರಿಗೆಲ್ಲ ಭಾರಿ ಖುಷಿ ಅಂಡು ಅಂಚ ಬಟ್ ಅಯ್ಯಪ್ಪಲ್ಲ ಆ ಫ್ರೇಮ್ ಹಿಡಿಪು ಜರ ತಂಚೆ ಇಲ್ಲಿ ಶೋಕ್ ತೋಚೇರಿ ಶೀತ ಅಡಿಮೇಲೆ ಆಗ್ತದೆ ಬೊಕ್ಕ ಅಂಚ ಒಂದು ಇತ್ತೆ ಎನ್ಮ ವರ್ಮದಿನ ಉಂಟು ಹೊರ ಈ ಮಾರ್ಚ ಆಂಡ ಯಾವ ಇಟ್ಲೆ ಅಂಚ ಉಂಟು ಇಲ್ಲ ಆಕ್ಚುಲಿ ಡ್ಯೂಟಿ ತಲೆಕನೆ ಬಟ್ ಆಗ್ಲಿಕ್ಕೆ ಬೇಡ ಬಿಸ್ನೆಸ್ ಅಂಡ್ ಅಂಚದಾಲ ಪ್ರಾಬ್ಲಮ್ ಇಪ್ಪುಜಿ ಮಕ್ಕಳ ಸಾವು ಈ ಸಲ ದಾದನ ಪೂರ ವರ್ಷಲ ಪೂರ ಕೈತ ಬೀರೆಲ್ ಒಂಜೇಲಕ್ಕೆ ಇಪ್ಪುಜತೆ ಅಂಚ ಪೂರ ವರ್ಷಲ ಒಂಜೇಲಕ್ಕೆ ಎಂಚ ಆತನ್ ಮಂಡ ಇಡೀ ವರ್ಷ ಇಂಚ ಬೀರೆಲ್ ಮಾತ್ರ ಲೆವೆಲ್ ಕಟ್ ಮಾಡ್ತಾರೆ ಅರ್ನ ಪಂಡ ಆರೆಗೆ ಎಂಚ ಪಂಡ ಅರ್ನ ಇಡೀ ವರ್ಷ ಅರ್ನ ಬೀರೆಲ್ ಇತ್ತಿಲ್ಲ ಕನಗೆ ಅಪ್ ಡೌನ್ ಅದೇ ಬರ ಎಂಚ ಒಂಜೇಲಕ್ಕೆ ಬಿಸ್ನೆಸ್ ಪೂರ ಇಂಚನೆಗೆ ನಾನು ನೆಕ್ಸ್ಟ್ ಇದು ಇಂಚನ ಇಜ್ಜಿ ನೆಕ್ಸ್ಟ್ ಎಡ್ ಆಪ್ ಟಚ್ ಹೋಪ್ ಪೊಡದೆ ನರಮನಿ ಇಪ್ಪುನೆ ಒಂಜಿ ಹೋಪಡು ನರಮನಿ ಬದುಕುನೆ ಒಂಜಿ ಹೋಪಡು ಎಸ್ ಡೋಂಟ್ ಕ್ವಿಟ್ ವರ್ಮನಿ ಸ್ಲೋಗನ್ ರೇಪಲ ಅವಿನೆಂತು ಡೋಂಟ್ ಕ್ವಿಟ್ ಡೋಂಟ್ ಡೂ ಇಟ್ ಎನ್ನ ಕೆಲವು ಸಿಚುವೇಶನ್ ಎಂಚಾಪುಡು ಮಂಡ ಅಲಕ್ಕ ಸೋತದು ಸುನ್ನ ಎಂದು ಪೋನಗ ಬಾಸ್ ಕೈ ಬಿಟ್ಟು ಏಪಾಗ್ಲ ಅಲಕ್ಕ ದಾಳ ಹೋಪ್ಸ್ ಬುಡಿಯದ ಆಳ ನಾನು ಆಪು ಜನಡ ಆಂಡ್ ಬುಡಿಯಂದ ನನಗ ಕರೀತೆ ಯಾವ ಅರೆಗಾವು ಮತ ಮಲ್ಲ ಅಕ್ಕರ ಜನ ಕೈ ಬಿಟ್ಟರು ಸೊ ನಮ್ಮ ನಂಬಿನ ದೈವದೇವರು ಕೈ ಗ್ಯಾರಂಟಿ ಅದ ನಂಬಿನೇನು ಎಂಚ ಮಂಡ ಕೆಲವರು ಎಂಚ ನಂಬೇರು ಆಮೇಲೆ ಇಡೀ ಊರೊಲ್ಮೆ ಅಂಚ ಇಂಚ ಅವು ಬೊಡ್ಚು ಮನಸ್ಸುಡು ನಂಬಿಕೆ ಇರ್ತಾರೆ ಎನ್ನ ಅಂಚನೆ ಎಂಕ ಮನಸ್ಸುಡು ನಂಬಿಕೆ ಉಂಟು ಬಟ್ ಒಂಜಿ ಎನ್ನ ಒಂಜಿ ಅಡ್ವೈಸ್ ನತ್ತೆ ಎನ್ನ ಒಂಜಿ ಒಪಿನಿಯನ್
ನಮಕ್ ಅಂಚೆ ಇತ್ತನ ನಮ್ಮ ಕಷ್ಟ ಒಡ್ಸುಕೋಡು ಅಕ್ಲಿನ ಒಂಜೇಲಕ ತೋಡು ನಮ್ಮ ಇಂಚ ಪನ್ಪ ಕಷ್ಟ ಪನ್ನಗ ಇರೆಗು ತೋಜುಜಾ ಇಂಕಲೆ ಗೀತು ಬಂಗುಂಡು ತೋಜುಜಾ ಒಟ್ಟೆಷ್ಟು ಅನ್ಪನಿಗೆ ಅವನ ಪಂಡ್ರವಲ್ಲಿಗೆ ಮಲ್ಲೆ ಜಾರು ವೈ ಮೀ ಅಂತ ಟ್ರೈ ಮೀ ಇದು ಯಾರು ಅಂಚೆನೆ ಅವ್ರು ಕರೆಕ್ಟ್ ಅಂಚೆನೆ ಕೆಲವು ದೇವರಿಗೆ ಬಂಗವನ್ನ ನೆರಪೇರು ಎನ್ನಂಚ ಅಯ್ಯೋ ಯಾನ ಆಲ್ರೆಡಿ ಬಂಗವಲ್ಲ ಮಲ್ಲ ನಲ್ಲ ಕೊರ್ಪರ ಕೊರ್ಲೆ ಕೊರ್ಲೆ ತೋರುಗ ಇರೋಡಿಗಿರ ಅಂತ ಉಪ್ಪುಡು ಉಳ್ಳೇರು ಅಂಚ ಧೈರ್ಯ ಅಂಚ ಅದು ಓಕೆ ನನ್ನ ಬೇತ ಇತ್ತದ ಅಂದು ಡೌಟು ಇದಕ್ಕಿತ್ತೇನ ಒಂಚೂರು ಅಡಿಗೆದ ಒಂಚೂರು ತೋಚಪವೆ ಅರೆ ಮೂಂಕುಲ ಬ್ಲಾಕ್ ಆ್ಯಕ್ಚುಲಿ ಫುಲ್ಲು ದಾಲ ಬರೋದು ಪಿರೋದ ಪುಗೆ ಪುರ ಒಂಥರ ಡಿಫ್ರೆಂಟ್ ಮಸಾಲೆದ ಕಮೆನ ಬರೋದು ನಿಂಕ್ ಇತ್ತೆ ನನ್ನ ಬಟ್ ಎಂಕುಲು ಇತ್ತ ಒಂಜುಂಡು ರಾಯಿ ಪೋಪುನ ಅವು ಎಂಕುಲು ಆಕ್ಚುಲಿ ಬೇತ ಒಂಜನ ಕ್ಲಿಪ್ ಮಾಡ್ದು ಬೊಕ ಅವು ಎಂಚಾಪುಡು ಮಾಡಿ ನಿಕ್ಲೆ ಮೀನ್ ಫ್ರೈದ ಮಿತ್ತು ಸಾಂಬಾರ್ ಬರ್ಲಕ ಆಪುಣ ಐಕ್ ಕೊಡ್ಸಿ ಅವು ಬೇತನೆ ಮುಟ್ಕ ಪೂರನ್ನ ಟೈಮ್ ಲ ಪ್ರೀಶಿಯಸ್ ಅತೆ ಅಕ್ಲೆಗಳ ಒಂಜಿ ಪೂಜೆ ಟೈಮ್ ದೊಂದು ಅಟ್ ಲೀಸ್ಟ್ ವ್ಯೂಸ್ ಗೋಪಿನ ಒಂಜಿ 100 ವ್ಯೂಸ್ ಆ ನಿಕುಲ್ 100 ವ್ಯೂಸ್ ಆ 100 ಜನ ತೂಂಡನೆ ಅವು ಮಲ್ಲ ಎಂಕ್ಲೆ ಅಂದ್ರೆ ಐಕ್ ಒಂಜಿ ಥ್ಯಾಂಕ್ ಯು ಹಾರ್ಟ್ಫುಲಿ ಒಂಜಿ ದಾದ ಪಂಡ ಸಪೋರ್ಟ್ ಮಾಡಿ ಎಂಕ್ಲೆ ಒಂಚೂರು ಸಪೋರ್ಟ್ ಮಾಡ್ಲದ ಒಂಜಿ ಶೇರ್ ಮಾಡ್ಲ ನಾಲ್ ಜನಕ್ಕೆ ಮನ್ಪೇರ್ ನಮ್ಮ ಬರ್ಡೇ ಮಂತನ ಮನ್ಪೇರ್ ಅಂಚ ಹೋಯ್ಕಲ ಕಂಟೆಂಟ್ ಮಾಡ್ಕೊಡೋದು ಸಾರಿ ಎನ್ನ ವಿಷಯದ ಬಂಡ ಎನ್ ವಿಡಿಯೋ ಏತ್ಲ ನನೊಂಜುಂಡು ಇದು ಮಾತ್ರ ವಿಡಿಯೋ ಉಡಿಬೇಕಾ ನಾನು ಮಲೇಷ್ಯಾ ಹೋದು ಮೂಜಿ ತಿಂಗೋಲ ಹಣ್ಣು ನಲ್ಲ ಇದು ಒಂಜಿ ಎಪಿಸೋಡ್ ದೀತೆ ಬಾಕಿ ವಿಷಯದ ಬಂಡ ಉದಾಸೀನ ಅಂಚತ್ತು ಮೊಬೈಲ್ ಇತ್ತ ಟೈಮ್ ಸರಿ ಮೊಬೈಲ್ ಬರ್ತನು ಇತ್ತೆ ಮೊಬೈಲ್ ಕ್ಲಿಪ್ಸ್ ಐತಿ ಮಾತಾ ಏನು ಬೇತೆ ಇದು ಮಾಡ್ತದೆ ಆ ಹಿಡ್ದು ನೆಕ್ ಮಾಡ್ದು ಇಂಚ ಅನಗ ಅವ್ರು ಟೈಮ್ ದತ್ತೊಂದು ಸೊ ಅವಲ್ಲಿ ಲಾಸ್ಟ್ ಮಲೇಷ್ಯಾದ ಒಂದು ಚಾಕ್ಲೇಟ್ ಫ್ಯಾಕ್ಟ್ರಿ ಹೋದಿತ್ತು ಆ ಕ್ಲಿಪ್ಲ ಬಿಡ್ಪ ಮತ್ತೆ ಟೈಮ್ ಹೋಗು ಓಕೆ ಎಪಿಸೋಡ್ ಬೊಕ್ಕ ಮಾರಾಟ ಮೂಜಿ ಬ್ಲಾಗ್ ಮಾಡ್ಬೇಕು ಅದ ನಾಳೆ ಅಂಚಿ ಪೋಯಿನ ಪತ್ತಿನ ಮಾತ್ರ ಬ್ಲಾಗೆ ನಮ್ಮ ಬ್ಲಾಗೆ ಅಂಚನೆ ಇದು ಆಕ್ಚುಲಿ ಕೆಲವರು ಎಂದುಪ್ಪೇರ ಇದು ಕಾಸು ಮಲ್ಪುಡು ಕಾಸು ಗತ್ತಪ್ಪ ಯಾನು ಬ್ಲಾಗ್ ಮಲ್ಪನ ವಿಷಯದ ಬಂಡ ಎನ್ನ ಮೆಮೊರೀಸ್ ಸೇವ್ ವನ ಎಲ್ಲದ ಹೇರೆ ಗೊತ್ತು ಹೇರೆ ಗೊತ್ತುಜಿ ಬಟ್ ಅಟ್ಲೀಸ್ಟ್ ದಾದಾಪುನ ಮಂಡ ಈ ಮೆಮೊರೀಸ್ ಸೇವ್ ಆದ ಪುಣ ಅಂಚನೆ ಫ್ಯಾಮಿಲಿ ಫ್ರೆಂಡ್ಸ್ ಮಾತ ಒಂಜಿ ದಾದನೊಂಜಿ ಪಡ ಕಂಟೆಂಟ್ ಮಲ್ತದೆ ಉಪ್ಪುಡವು ಅಚ್ಚ ಮಲ್ಪುಂಡ ಕಮರ್ಷಿಯಲ್ ಆದ್ಲ ಮಲ್ಪೊಲಿ ಬಟ್ ಬೊಟ್ಟು ಇಂಚನೆ ನಮ್ಮ ಎಲ್ಲೆಲ್ಲೇ ಬಟ್ಟದ ಅದ ಪಡ ಸೊ ಜೈ ದಿಕ್ಕೆಲ್ ತೂಲಿ ಯಾನ ಕಬಾಬ್ ಕಾಯಿ ಪೆರೆ ಬಂದು ದೀತೆ ತೂಕ ಕಬಾಬ್ ಎಂಚ ಕಾಯುದು ಹತ್ತು ವೀಡಿಯೋ ಅಂತೀನಿ ತೂಕ ಎಣ್ಣೆ ಕಾಯಿಂದ ಗೊತ್ತಿಜ್ಜಿ ಕಾಂಡೆ ಚೂರು ಕಾಯಿನ ಅಂದು എന്നെ പാടുക കായോടെ അത്ര എന്നെ കാവണ്ടിച്ച് ದಿಕ್ಕೇಲ್ಡ್ ಕಬಾಬ್ ಅವನೊಂದು ದಿಕ್ಕೇಲ್ ನಮ್ಮ ಪ್ರೊಫೆಷನಲ್ ದಿಕ್ಕೇಲ್ ಆಮೇಲೆ ಮೆಟ್ರಾಡ್ ಕಲ್ಲಿತ್ತರವೇನಂತ ಪಾಡ್ನಿ ದಾದ ಅನ್ಕೊಂಡು ಸೊ ಮುಲ್ ತೂವಲಿ ದಿಕ್ಕೇಲ್ ಕಬಾಬ್ ಇತ್ತಿನ ಕಜವನ್ನು ಮಾತ ಪಾಡ್ದ ತೂ ಮಲ್ತದ ಅದನ್ನು ಮಲ್ಪಡತ್ತ ಸೊ ಆಂಡ್ ಅಡಿಗೆ ನಮ್ಮ ಹೆಂಚಿನೇ ಗ್ಯಾಸ್ ಇಜಂದೆ ದಿಕ್ಕೆಳ್ಳು ಮಾತ ಅಡಿಗೆ ಆಂಡ್ ಕಬಾಬು ಮಾಮಿ ಸಾರು ಬೊಕ ಗಿಜಡ್ಡ ಕಜಿಪಾಂಡು ಬೊಕ ಚಾರ್ಲಿಗೆ ಚಿಕನ್ ಲೈಟ್ ಬೇಯಿಂಡು ಇತ್ತ ರೈಸ್ ತೀದು ಉಡ್ತೇರು ಕುಂಟಾಡ್ದು ಪೂರ ಆಂಡ್ ನನ್ನ ಇನ್ನಿತ ಬ್ಲಾಗ್ ನೀಡೆಗೆ ಏನು ಮನ್ಪುಗ ನನ್ನ ನೆಕ್ಸ್ಟ್ ಬ್ಲಾಗ್ನು ಸಪ್ರೇಟ್ ಪಿರ ಮನ್ಪುವ ಸೊ ದವಣ ಮಸ್ತ್ ಲಾಂಗ್ ಆಪುಂಡ ಐಕ್ ಇನ್ನಿತ ಬ್ಲಾಗ್ ಇನ್ನು ಎಂಡ್ ಮನ್ಪುಗ ಅತ್ತೆ ಶ್ರೀಯಾ ಸೊ ಅಂಟಿಲ್ ದೆನ್ Take care, bye bye. See ya.